ಹೇ ಗೈಸ್ ಇಂದೊಂಜಿ ನಾ ಕೋಡೆದ ಕ್ಲಿಪ್ ಯಾನ್ ಕೋಡೆ ಲಾಗ್ ಮಲ್ತಿಜಂಡು ಬಟ್ ಅಂದೆನ್ ದೆಪ್ಪುನ ಒಂಜಿ ವಿಡಿಯೋ ಮಂತೊಂಡೆ ನೆಕ್ಸ್ಟ್ ಲಾಗ್ ಮಂತುನ ಪಾಡ್ಕ ಬಂದ್ ಸೊ ಮಾತಲ ದಿತ್ತೊಂದುಲ್ಲೆರ್. ಹೇ ಗಾಯ್ಸ್ ತುಲಿ ಐತೆಂಕ್ಲ ಎಂಚ ತೋಜುಂಡು ಜಪ್ ಮಾತ ಇಜ್ಜಂತೆ ಗೈಸ್ ಮಲ್ಪದಲೆ ಮಲ್ಪ ಮರಣೆ ಜಿಗಪನಕ್ಲು ಮಾತ ತುಂಬುದು ತೇನ ಇಟ್ಟಿಗೆಂಡು ಜಿಗಪ ಅಮ್ಮ ಚಿಕ್ಕಿ ಮಾಮು ಮತ ಬೊಕ್ಕ ಒಯ್ಯೆ ಬೊಕ್ಕ ಬಟ್ಟಿಲ ಅಲ್ತೆ ಕೊಂತಿನ ಎಂಕ್ಲ ಲಿಮಿಟೆಡ್ ಬಟ್ಟಿ ಇಪ್ಪುನ ಸೊ ಅಂಚ ಅಲ್ಪಲ ಕಲ್ದುಂಬುತ್ತಿತ್ತಿರು ಬೊಕ್ಕ ಉಂದು ಕಂಬ ಎಡ್ದೊಕ್ಕ ಐಕ್ ದಾದ ಅನ್ಪೆರ್ ಉದ್ದದ ಒದುಲಿ ಅವು ಮತ ದೆತ ದೀತೆರ್ ಮುಲ್ಪ ಪಾಡೋಯ್ತನ ಇಂದು ತೊಲೆ ನಮ್ಮ ಇಲ್ಲ ಎಂಚಂಡು ಗುಜಿರಿ ದಾಲ ಕೊಟ್ಟೆ ಮತ್ತು ಎಕ್ಸ್ಟ್ರಾ ದಾಲ ಇಜ್ಜಿ ಸೊ ಅಂಚಾದ ಗುಜಿರಿ ಗುಜಿರಿ ತೋಜುಂಡು ಬೊಕ್ಕ ಉಂದು ನಮ್ಮ ಇಲ್ಲದ ಪೆರವು ಸೈಡ್ ಯಾನ್ ಲಾಗ್ಡ್ ಮತ್ತು ತೋಜ್ಪದಿಜ್ಜಂಡು. ವೆಲ್ಕಮ್ ಟು ಮೈ ನ್ಯೂ ಲಾಗ್. ಮಾತೆಲ್ಲೊಂಚಿಲ್ಲರ್ ಮಾತೆಲ್ಲ ಸೌಖ್ಯ ಅನ್ನಂದಿದೆ ಯಾನು ಸೌಖ್ಯಲೆ. ಸೊ ಯಾನ್ ಒಂಜು ವಾರ ತೊಕ್ಕ ಯಾನ್ ಲಾಗೆ ಮಂತೊಂಚಂಡು. ಸೊ ಒಂಚೂರು ಜಾಬ್ ಸರ್ಚ್ ಮಂತೊಂತ ಇರ್ದೊಕ್ಕ ಎಲ್ಲಡ್ ಒಂಚೂರು ಬೇಲೆ ಮಾತ ಒಂದಿತ್ತು. ಸೊ ಅಂಚಾದ ಲಾಗ್ ಮಲ್ತುಜಿ ಯಾನು ಈಗ ಎಸ್ಕಾನಿದ್ದು ತೋಟಕ್ಕೆ ಬತ್ತೆ ಅದು ಪಂಡ ಮುರಣಿ ಒಂಜು ವಾರ ತೊಕ್ಕ ಲಾಗೆ ಅಂತಿಸಿ ಗಂಟೆ ಹೊರಂಬಂಡು ಅಂಚ ಪಕ್ಕ ಪಕ್ಕ ತೋಟಕ್ಕೆ ಬತ್ತನ ದಯಪಂಡಿತ್ತೆ ಬೇಲೆಗೆ ಬರ್ಪೇರು ಕೊಡೆ ಮುರಣಿ ಐಕ್ಕು ಮುರಣಿ ಮಂತ ಬೇಲೆ ಮಾತ ಒಂದಿತ್ತಂಡ್ರಿ ಇಲ್ಲಡು ಪಂಡ ಒಂಚೂರು ಇಲ್ಲೊಂದು ಚೇಂಜಸ್ ಮಂತಂದು. ಸೊ ಯಾನ್ ಹೋಮ್ ಟೂರ್ ವೀಡಿಯೋ ದಾಯಿ ಪಾಡ್ದಿಜ್ಜನ್ ಪಂಡ ಒಂದುವೇ ರೀಸನ್ ಇದು ನನ್ನ ಏನು ಪಾಡ್ದೆ ನಾನು ಒಂಚೂರು ಇಲ್ಲದ ಒಂದು ಚೂರು ಚೇಂಜ್ ಹಾಕೊಂಡು ಸೊ ಅಂಚದು ವಾಪಸ್ ಬುಕ್ ಒಂಜಿ ಹೋಮ್ ಟೂರ್ ಮಂತ್ವೆ ಅಂಚ ಒಂಜಿ ವಾರ ಬೋಡ ಒಂದು ಟೈಮ್. ಸೊ ಅಂಚದು ಇಂಕ ಲಾಗೆ ಮನ್ಪೆರಾಯ್ಜಿ ಒಂಜಿ ವಾರ ತೊಕ್ಕ ಪಂಡ ಯಾನ್ ಜಾಬ್ ಮತ್ತು ಸರ್ಚ್ ಮಂತೊಯ್ತವ ಒಂಜಿ ಇಂಟರ್ವ್ಯೂಗೆ ಪೋತೆಲ್ಲ ಎತ್ತಿದ್ದೀರಿ. ಸೊ ಯಾನು ಇಲ್ಲಡು ಒಂಚೂರು ಬೇಲೆ ಮತ್ತು ಆನಾಗ ಅಮ್ಮಗೆ ಬಂಗ ಬಂದು ಪೋತುಜಿ ಎಲ್ಲ ಸೋಮವಾರ ಹಿಡ್ದಕ್ಕೆ ಹೊರಕ್ಕೆ ಏನೋಡು ಮೆಸೇಜ್ ಅಂತ ಜಾಯ್ನಿಂಗ್ ಆವಲ್ಲಿ ಅವಲ್ದು. ಸೊ ಒಂಜಿ ಏನೋ ಸುರೂತ ಇಂಟರ್ವ್ಯೂ ಮಸ್ತ್ ಬಂಗ ಇತ್ತು ಪಂಡ ಜರ್ನಲಿಸಮ್ ಮಲ್ತನಲ್ಲ ಹೊಡ್ತಿ ಬತ್ತಿತ್ತಲ್ಲ ವಾಡಿಗೆ ಪಂಡ ಎಲ್ಲ ಫ್ರೆಂಡ್ಲ ಗೊತ್ತು ನಾಲ್ ಜರ್ನಲಿಸಮ್ ಮಲ್ತನಲ್ಲಿ ಅಲ್ಲ ಪಂಡ ಇತ್ತಲ್ಲ ಹಿಂಗೆ ಕಷ್ಟ ಒಂದೊಂದು ಪಂಡ ಏನು ಮೀಡಿಯಾ ಫೀಲ್ಡ್ ಪೋಯ್ನ. ಸೊ ಫಸ್ಟ್ ಟೈಮ್ ಬೈಡ್ದಕ್ಕೆ ಇಂಕ ಪೋಡಿಗೆ ಒಂದಿತ್ತಲ್ಲಿ ಪಂಡ ಇಂಕ ಇನ್ನ ಬಗ್ಗೆ ದಾಲ ಗೊತ್ತುಲೆಜ್ಜಿ MC ಮನ್ಪೆಂದ ಹತ್ತಿ ಒಬ್ಬಂಡೆ ಇಂಕ ಬೇತಿದ್ದು ದಾಲ ಗೊತ್ತಿಜ್ಜಿ ಬೊಕ್ಕ ಒಂಜಿ ಕೆಲವು ಆರ್ಟಿಕಲ್ ಮತ್ತು ಬರೆಪೆ ಒಬ್ಬಂಡೆ ದಾಲೆಜ್ಜಿ. ಸೊ ಅಂಚದು ಹಿಂಗೆ ಪೋಡಿಗೆ ಒಂದಿತ್ತು ಅಲ್ಲ ಪೋದು ಏದು ಪೊಡಿಪಾಯರು ಪಂಡ ಅಂಡ ಇಂಟರ್ವ್ಯೂ ಪಂಡ ಅಂಚನೆ ಇಪ್ಪುಂಡತ ಬಟ್ ಇಂಕ ಫಸ್ಟ್ ಇಂಟರ್ವ್ಯೂ ಆತ ಬಂಗ ಇಪ್ಪುಂದು ಎಂತಿ ಜಂಡಾಯಿ ಬಣ್ಣ ಎನ್ನ ಫ್ರೆಂಡ್ ಒಂಜಿ ರಡ್ಡು ಮೂಜಿ ನಾಲೈನ್ ಇಂಟರ್ವ್ಯೂಗೆ ಪೋದಿತ್ತಲ್ಲ. ಸೊ ಅಲ್ಲ ಬಂದಿತ್ತಲ್ಲ ಅಂಚದಲ್ಲ ಇಪ್ಪುಜ್ಜಿ ಜಸ್ಟ್ ನಿನ್ನ ಡೀಟೇಲ್ಸ್ ಕನ್ಪೇರು ನಿನ್ನ ಬಗ್ಗೆ ಪಾನನ ಅನ್ಪೇರು ಅಂಚ ಇಪ್ಪುಂಡು ಹಿಡ್ದಕ್ಕ ಹೋಲ್ ಕಲ್ತೇನೆ ಬುಕ್ಕ ಬ್ಯಾಕ್ಗ್ರೌಂಡ್ ಮತ್ತು ಕೆನ್ಪೇರು ಫ್ಯಾಮಿಲಿ ಬ್ಯಾಕ್ಗ್ರೌಂಡ್ ಮತ್ತು ಕೆಂಪೇರು ಆತ ಇಪ್ಪುರು ಅದು ಬಂದಿತ್ತಲ್ಲ. ಸೊ ಇಂಕ ಬುಕ್ಕ ಅಲ್ಲಿಗೆ ಹೋದಾಯಿ ಬುಕ್ ತಾರೆ ತಿತ್ತತ್ರೇನ ಪಂಡ ದಾದು ಮತ್ತು ಕ್ವಶನ್ ಕೇಂದಿರು ಪಂಡ ಆಯ್ತು ಪ್ರೆಸೆಂಟ್ ಮೀಡಿಯಾ ಮನೆ ಹಿಡ್ದಕ್ಕೆ ಅವೇದ ಆಯ್ತು ಆ್ಯಂಕರಿಂಗ್ ಮತ್ತು ಮನ್ಪಡ ಅಂದ್ರೆ ನಮಗೆ ಬೇಸಿಕ್ ಇತ್ತು ದಾದು ಪ್ರೆಸೆಂಟ್ ವಿಷಯ ಅವನೊಂದು ಐನ ಬಗ್ಗೆ ಮಾತು ಗೊತ್ತಿಪ್ಪುಡು. ಸೊ ಗೊತ್ತಿಜಂಡ ದಾದು ಸುಖಾತ ಬೊಕ್ಕ ಸಾಮಾನ್ಯ ಜ್ಞಾನ ಮನ್ಪೇರತ್ತ ಅವು ಮತ್ತು ಬೋರ್ಡ್ ಹಾಕೊಂಡು ಅಂಚ ಮತ್ತು ಕೆಲವು ಚೆಕ್ ಮಂತೇರು. ಸೊ ಎಂಕಾಯ್ನತಿ ಯಾನ್ ಆನ್ಸರ್ ಮಂತೆ ಬೊಕ್ಕದ ನಮ್ಮ ಕೈನ ಬಗ್ಗೆ ಅದು ನಾಲೆಡ್ಜ್ ಎಲ್ಲ ಇಜ್ಜಿ ಅಂದೆಲ್ಲ ಪ್ರಿಪೇರ್ ಆತಿಜ್ಜಿ ಅಂದ ಬಂಡ ಅಲ್ಲಿ ಫ್ರೆಂಡ್ ಬಂದಿತ್ತಲ್ಲ ಅಂಚದೆಲ್ಲಕ್ಕೆ ಏನು ಜೀತಿಯಾ ಯಾನು ಮುಚ್ಚಿನಲ್ಲಿ ಇಂಟರ್ವ್ಯೂ ಹೋಗ್ತೇವೆ ಬಟ್ ಜನಕ್ಲು ಬೇರೆ ತಿಪ್ಪಿರತ್ತ ಒಂದೊಂದು ಜನಕ್ಲು ಒಂದೊಂದು ಟೈಪ್ಡ್ ಇಂಟರ್ವ್ಯೂ ಅನ್ಪೇರು. ಕೆಲವುದಕ್ಲು ಸಿಂಪಲ್ ಅದು ಮುಗಿಪೇರು ಇಂಟರ್ವ್ಯೂ ಕೆಲವುದಕ್ಲೆ ಮಸ್ತ್ ಟಫ್ದು ಇದಿಪ್ಪೇರು ಟಫ್ ಅದು ಕಂಡಕ್ಟ್ ಮಂತಿಪ್ಪೇರು. ಸೊ ಮಸ್ತ್ ಪೋಡಿಗಟ್ಟೆಂಕ್ ಬುಕ್ಕ ಒಂಜಿ 2-3 ಸರ್ತಿ ನಲಿಪೇರು ಬುಕ್ಕ ವಾಯ್ಸ್ ಓವರ್ ಮತ್ತು ಮಂತರ ಪಂಡ ಸ್ಕ್ರಿಪ್ಟ್ ಬರೆಪಾರು ಆ್ಯಂಡ್ ಸ್ಕ್ರಿಪ್ಟ್ ಏನೋ ಒಂಚೂರು ಮೊಬೈಲ್ ರೆಫರ್ ಮಂತೆ ಪಂಡ ಇಂಕ ವಿಷಯ ಇನ್ನ ಬಗ್ಗೆ ಆತು ಗೊತ್ತಿಜ್ಜಂಡು. ಸೊ ಅಂಚದು ಮೊಬೈಲ್ ರೆಫರ್ ಮನ್ಪೊಲಿ ಬಂದಿರು. ಸೊ ಬಟ್ ಕಾಪಿ ಮಂತ್ಲೆಕ್ಕೆ ಇಪ್ಪೇರು ಬಲ್ಲಿ ಬಂದಿರು. ಸೊ ಅಂಚದು ಓಕೆ ಅಂದ ಅದನ್ನು ಪಂಡ ಒಂಚೂರು ಇದನ್ನ ಟ್ರೈನಿಂಗ್ ಎಲ್ಲ ಕೊಡ್ದು ಜಾಬ್ ಕೊರ್ಪಾಗ ಅಂತ ಬಂದಿತ್ತಿರು. ಸೊ ಯಾನು ಪೋತುಜಿ ಅಮ್ಮ ಪಂಡ ಇಲ್ಲಡ್ ಬೇಲೆ ಪುರಾಗ ಬಂಗ ಪಂಡತ ಪಂಡ ಐತೆ ಕೊಡೆ 7 ಜನ ಇತ್ತರು ಮುರಲ್ಲ 7 ಜನ ಇತ್ತರು. ಸೊ ಅಂಚಾದಕ್ಲೆ ಮತ್ತು ಅಡಿಗೆ ಮಂತ್ ಪಾಡ್ನಾಗ ಚಾಯ ಬುಕ್ಕ ಇಲ್ಲದ ಬೇಲೆ ಅದು ಮತ್ತು ಅನ್ನಕ ಅಮ್ಮಗ ಒಂಚೂರು ಬಂಗ ಹಾಕೊಂಡು ಪಂಡ್ದು ಅಮ್ಮ ಏನನ್ನು ಬೊಡಿಪಾಪುನ ಅಂತ ಒಂದಿತ್ತರು. ಸೊ ಅಂಚದು ಅಮ್ಮಗ್ಲು ಹುಷಾರಿಜ್ಜಾತ. ಸೊ ಅಂಚದೆ ಎಂಪೋಜಿ ಬುಕ್ಕ ಎನ್ನ ತಾತ ಚಿಕ್ಕಿನಾಗ್ಲೆಗ್ಲು ಒಂದು ಅದಾದ ಪಂಡ ಏನು ತಾತ ಚಿಕ್ಕಿನಾಗ್ಲೆಗ್ಲ ಆತ ಇಂಟ್ರೆಸ್ಟ್ ಇಜ್ಜಿ ಪಂಡ ಯಾನು ಊರುಡೆ ಇಪ್ಪುಡು ಪಿದಾಯಿ ಬರ ಬಲ್ಲಿಂದಕ್ಲ ಇಂಟೆನ್ಷನ್ ತಾತನ ಮೇಯ್ನ್ ಇಂಟೆನ್ಷನ್ ಪಂಡ ಎನ್ನ ಅಕ್ಕ ಆಲ್ರೆಡಿ ಪಿದಾಯಿ ಇಲ್ಲಲ್ಲ ತಾ ಪಂಡ ಬ್ಯಾಂಗ್ಳೂರು ತುಮಕೂರು ಇಂಚಲ್ಲ. ಸೊ ಯಾನೆಲ್ಲ ಔಟ್ಸೈಡ್ ಬೋಂಡ ಮುಲ್ಪ ಇಲ್ಲದ ಪರಿಸ್ಥಿತಿ ಎಂಚಿಪ್ಪುಂದು ಗೊತ್ತುಜಿ ಪಂಡ ಆತ ಸಿಚುವೇಶನ್ಸ್ ಸರಿ ಇಜ್ಜತ. ಸೊ ಅಂಚದು ದಾದ ಒಂದು ಪಂಡ್ರ ಅಪ್ಪುಜಿ ಬುಕ್ಕ ಅಮ್ಮನ ಹೆಲ್ತ್ ಎಲ್ಲ ಸರಿ ಇಜ್ಜಿ ಅಂಚದು ಅಮ್ಮಡ ಒಂಜಿ ಸರಿ ಕಟ್ಟದಿತ್ತೆ ಮೊಬೈಲ್ ಇಜ್ಜಿತ್ತು ಒಂಜಿ ಮೊಬೈಲ್ ಉಂಡು ಬಟ್ ಸಿಮ್ ಅರೇಂಜ್ ಮನ್ಪಡತ್ತೆ ಯಾಕಲ ಸಿಮ್ಮೆಲ್ಲ ಬೋತು ಮೊಬೈಲ್ ಹೋಯ್ತು ಭರತ್ ಮತ್ತು ಐಕೆ ಒಂಜಿ ಅರೇಂಜ್ ಮಂತದ್ದು ಬುಕ್ಕ ಪೋಪುಂಡ ಪೋಡು ಬುಕ್ಕ ನಮ್ಮಲ್ಲಿ ಎಲ್ಲಡೆ ಕುಳು ಹೋಯ್ತಾನೆ ಆಪುಜತ.
ಅಂಚ ವೀಕ್ಲಿ ಒನ್ ಟೈಮ್ ಮಂಚೆ ಬರೋಲಿ ಪಂಡ ಅಲ್ಪ ಪೀಚ್ ಮಾತ ಮಂತಲ್ಲ ಎಂಕ್ ತುಕ ಏನು ಜಾಬ್ ಕನ್ಫರ್ಮ್ ಅಂಡ ಇನ್ನು ಇಂಟರ್ವ್ಯೂ ಓಲ ಇನ್ನ ಅಲ್ಪ ಜಾಬ್ ಬಂದು ಪನ್ಪೆ ಅಂತ ಒಂಚೂರು ಬೇಸಿಕ್ ಪಂಡ್ ಬಿಡ್ನ ಇತ್ತರ 5 ನಿಮಿಷ ಅಂಡೆ ಪಂಡ ಇತ್ತೆ ಇನ್ನಿಲಾತೆ ಇನಿ ಕೋಡೆ ಕಲ್ಲು ಮತ್ತೆ ಕೊಂತಿತ್ತೀರಿ ಏನು ಕೋಡೆದ ಕ್ಲಿಪ್ಸನ್ನ ಇದನ್ನು ಬ್ಯಾಕ್ ಪಾಡ್ದಿಪ್ಪೆ ಈ ವಿಡಿಯೋದ ಬ್ಯಾಕ್ ಪಾಡ್ದಿಪ್ಪೆ ಸೊ ಇನ್ನಿಲ್ಲ ಬರುವೇರು ಅದ ಬೇಲೆಗೆ ಇನಿ ಸಾರ್ನೇನೆ ಬೇಲೆ ಪಂಡ ಫೌಂಡೇಶನ್ ಪಾಡ್ನೋ ನಾನು ಇನಿ ಎಲ್ಲ 2 ದಿನ ಫೌಂಡೇಶನ್ದ ಬೇಲೆ ಇಪ್ಪು ಎಡ್ದಕ್ಕೊಂಜಿ 2 ದಿನ ಬಿಡೋದು ಕಲ್ಲ ಗೋಡೆ ಕಟ್ನ ಅಂಚ ಇಪ್ಪು ಸೊ ಬರ್ಸ ಇತ್ತಿನ ಹಿಡ್ದಾರ ಎನ್ನ ಚಿಕ್ಕಿನಕ್ಲು ಈ ವಿಡಿಯೋಡ ಇನ್ನೊಂದು ಪನೋಡು ಎನ್ನ ಚಿಕ್ಕಿನಕ್ಲು ಮಸ್ತ್ ಸಪೋರ್ಟ್ ಮಂತಿರು ಗೈಸ್ ಪಂಡ ಎಂದೇನು ಪನೋಡಿ ಎನ್ನ ಚಿಕ್ಕಿಗೆ ಮಾತ್ರ ಇಷ್ಟನೇ ಹಾಪುಜಿಂದು ಮಾತ್ರ ಪನ್ಪುನ ಬಟ್ ಎಂಕ್ ಇಷ್ಟ ಆಪುಂಡು ಎನ್ನ ಚಿಕ್ಕಿನಕ್ಲು ಯಾವಾಗ ಬಂದ್ರೆ ಎಂಕ್ ಇಷ್ಟ ದಯಪಡ ಮಾತು ಸಂಬಂಧ ಅಲ್ಲ ಇತ್ತು ಸಂಬಂಧದಕ್ಲು ಬರ್ಪನ್ನೇ ಕಮ್ಮಿ ಅಂಚಿನಲ್ಲಿ ತಿಂಕ ಅಂಚಿನ ಸಂಬಂಧ ಉಂಡು ಅಂಟೆ ನಾನು ಪಂಡೋಟ್ರೆ ಖುಷಿ ಆಪುಂಡು ದಯಪಂಡ ಇಂಕ ಚಿಕ್ಕಿರಕ್ಲ ಬಗ್ಗೆ ಇಂಕ ಪಂಡೋಣ್ರ ಖುಷಿ ಇದೆ ಅಲ್ಲ ಏನಕ್ಲು ತಪ್ಪು ಮಂತ್ ಎಂತೆಲ್ಲ ಪನ್ನತ್ತೆ ಆ ಚಿಕ್ಕಿಯವ್ರಿಗೇನಿರು ನೋಡ್ಚಿದಿ ಅಂತ ಪಂಡಿರು ಪಂಡೆನ ಚಿಕ್ಕಿಗೆ ಪಂಡೋನೋ ಮತ್ತು ಇಷ್ಟ ಆಪುಜಿ ಪಂಡ ಅಕ್ಲು ಬಾಕಿ ತಕ್ಲೆ ಅದೆಲ್ಲ ಕಮೆಂಟ್ ಮಾಡ್ತಿರೋದು ಆಗಿ ಬೋರ್ಡ್ ಮುಗ್ಲಿ ಸೊ ಬರೀ ಅಂಚ ಪನ್ಯಾರ್ಲ ಕೆಲದಕ್ಕೆ ಇಟ್ಟಿರುತ್ತೆ ಅದಕ್ಕೆ ಕೋಡೆ ಮಸ್ತ್ ಹೆಲ್ಪ್ ಮಾಡ್ತಿರು ಪಂಡ ಕಲ್ಲು ಉಂಡತ್ತೆ ಕೆಂಪು ಕಲ್ಲು ಐನು ಮತ್ತು ತುಂಬುದು ಅಲ್ಪಡ್ದು ಸಂಕದಲ್ತು ಇದೇ ಮುಟ್ಟ ಪಂಡ ಎಂಕ್ಲ ಒಂಜಿ ರೋಡ್ ಆತಂಡತ ಅವು ಮರಿಯಾಲಡು ಒಲಾಂಡ ಆಂಬುಲೆನ್ಸ್ ಬರೋಡು ಇತ್ತಿನ ಬಾರಿ ಬಂಗೊಂಡು ತೋಜುಂಡು ಮರಿಯಾಲಡು ಒಲಾಂಡ ಮುಳ್ಳು ಹುಷಾರಿಜ್ಜಿಂದಾಂಡ ತುಂಬೋಡತ್ತೆ ಅಡಿಗೆ ಏನು ರೋಡ್ ತುಜ್ಪವೆ ಅಂದೇನ ಎನ್ನ ಹುಡ್ದಕ್ಲೆಗೊಂದು ಅಧಿಕ ಪ್ರಸಂಗ ಅಂದವು ಬಟ್ ಏನು ಇಪ್ಪುನ ಅಂದೇನು ಪನ್ನೆ ಇಡೇ ಮುಟ್ಟೆ ಎಂಕಲೆಗೂ ರೋಡ್ ಒಂದಿಜ್ಜಿ ಇತ್ತೆ ರೋಡ್ ಆದ್ಲ ಮರಿಯಾಲಡು ಸುಕ್ಕ ಇಜ್ಜಿ ಎಂಕ್ಲೆಗೆ ಈ ತಣ್ಣುಂಡು ಅಲ್ಪ ಒಂಜಿ ರಡ್ಡಿಲ್ಲದಕ್ಲೆಗೆ ನನ್ನ ರೋಡೇ ಆತುಜಿ ಅಕಲ್ ದಾತ ಅನ್ಪೇರ ದೇವರಿಗೆ ಗೊತ್ತು ಒಲಾಂಡ ಎಮರ್ಜೆನ್ಸಿ ಅಂಡ ದಾಲ ಮಲ್ಪಲೆಕ್ಕೆ ಇಜ್ಜಿಂದು ಸೊ ಅರ್ಥ ಮಂತೊಂಜರಿ ಅವು ನಮ್ಮ ಆ ಪ್ಲೇಸ್ ಇತ್ತಿನ ಮಾತ್ರ ಗೊತ್ತಾಪುನ ಸೊ ಅಂಚದ್ದು ಪರಿಸ್ಥಿತಿನ ಕೆಲವು ತಕ್ಲೆ ಅರ್ಥ ಮಂತೊಂಜಿರು ಅವು ಒಂಜಿ ಬೇಜಾರದ ವಿಷಯ ಎಂಕ್ಲ ಮುಲ್ಪ ಪೋಪ್ನ ಕಾರ್ ಸಾದಿಲ್ಲ ಅದೇ ಆತ ಸಮಯ ಯಾನು ತುಜ್ಪವೆ ನೆಕ್ಸ್ಟ್ ಎಲ್ಲದ ವೀಡಿಯೋಡು ಸತ್ಯ ಅಂತ ತುಜ್ಪವೆ ಲಾಗ್ ಮತ್ತು ಅಪ್ಲೋಡ್ ಅಂದ್ರೆ ಬಾಕಿ ಇತ್ತು ಇತ್ತೆ ಮೇಲೆ ಅಪ್ಲೋಡ್ ಮಂತೊಂದುಲ್ಲೆ ಸೊ ಅವು ಮತ್ತು ಒಂಜಿ 15 ದಿನ ಒಂಜಿ ತಿಂಗಳು ಬ್ಯಾಕ್ದ ವೀಡಿಯೋಸ್ ಮತ್ತು ಸೊ ದಾಲ ಎನ್ನೋಡ್ಚಿ ಅವು ಅಪ್ಲೋಡ್ ಮಂತಿತ್ತೆ ಬಟ್ ತಮ್ನೇಲ್ ಬುಕ್ಕ ಟೈಟಲ್ ಕೊರ್ರ ಬಾಕಿ ಇತ್ತು ನಾವು ಪಂಡ ಬಿಸಿ ಇತ್ತೆ ಸೊ ಒಂಚೂರು ತಮ್ನೇಲ್ ಮಲ್ಪರ ಒಂಚೂರು ಟೈಮ್ ಬೋಡಿತ್ತೆ ಅಂತ ಏನು ಒಂಚೂರು ಕ್ರಿಯೇಟಿವ್ ಅದು ಮನ್ಪರ ಟ್ರೈ ಮಂತೊಂದಿಲ್ಲ ಇತ್ತೆ ಡಿಗ್ರಿ ಅಂತ ಮುಗಿನತ್ತೆ ಒಂಚೂರು ಫ್ರೀ ಟೈಮ್ ಇಪ್ಪಡು ಅಂಚದು ಏನು ತಮ್ನೇಲ್ ಮತ್ತು ಒಂಚೂರು ಕ್ರಿಯೇಟಿವ್ ಅದು ಮನ್ಪೆರಗ ಟ್ರೈ ಮಂತೊಂದಿಲ್ಲ ಸೊ ಅಂಚದು ಟೈಮ್ ದಿತ್ತೊಂದು ಎಡ್ದಕ್ಕೆ ವೀಡಿಯೋ ಎಡಿಟಿಂಗ್ ಎಲ್ಲ ಇತ್ತು ಒಂಚೂರು ಇನ್ ದಿಸ್ ಲಾಗ್ ಎಡ್ದಕ್ಕೆ ಇಂಟ್ರೋ ಲಾಗ್ ಅಂಚ ಮತ್ತು ಪಾಡ್ನಾಗ ಒಂಚೂರು ಚೇಂಜ್ ಮಂತೊಂದಿಲ್ಲ ಆಯ್ತು ಐಕೊಂಚೂರು ಟೈಮ್ ಬೋರ್ಡ್ ಆಪುಂಡು ಅದರ ತನಕ ಎಡಿಟಿಂಗ್ನ ಕ್ರಿಯೇಟಿವಿಟಿ ಆಯ್ತು ಮನ್ಪುನಾಗ ಒಂಚೂರು ಟೈಮ್ ಬೋರ್ಡ್ ಆಪುಂಡು ಸೊ ಅಂಚ ಬುಕ್ಕ ಚಿಕ್ಕಿನಕ್ಲ ವಿಷಯ ಪಣದಿತ್ತದ ಚಿಕ್ಕಿ ಎನ್ನ ಸೋದರ ಮಾಮು ಒರಿಯೇ ಇಂಕ್ ಮಾಮು ಐಡ್ದಕ್ಕ ಚಿಕ್ಕಪ್ಪ ಮಕ್ಕಳು 3 ಜನ ಎಲ್ಲ ಇಂಕ್ಲೆಗೆ ಮುರ ನೀವು ಮಸ್ತ್ ಹೆಲ್ಪ್ ಮಾಡ್ತಿದ್ದೀರಿ ಬುಕ್ಕ ಅಲ್ತಿರ್ದೆ ಇಂಕ್ಲೆಗೆ ಜನ ಲೆಪ್ಪದು ಪಂಡ ಮುಲ್ಪ 10 ಜನ ಇಜ್ಜಿರು ಬೇಲೆಗೆ ಅಂಚದು ಉಳ್ಳೇರು ಬಟ್ ಎಂಕ್ಲೆಗೆ ಪರಿಚಯ ಎಲ್ಲ ಇಜ್ಜಿ ಬುಕ್ಕ ಮೂಲು ದದಂತ ನೈಕ್ ವೇಜ್ ಉಂಡತ ಕೂಲಿ ಸಂಬಳ ಅವು ಒಂದು ದದಪ್ಪ ಜಾಸ್ತಿ ಇಪ್ಪುಂಡು ಐದಾರ ಚಿಕ್ಕಿನಕ್ಲು ಪಂಡೇರಿ ಎಂಕ್ಲ ಅಲ್ಪಡ್ದೆ ಲೆತ್ತ ಬರ್ಪ ಅಂದು ಸೊ ಎನ್ನ ಚಿಕ್ಕವ್ವ ಮಾಮು ಐದಕ್ಕ ಚಿಕ್ಕಿ 3 ಜನ ಫ್ರೀ ಸರ್ವಿಸ್ ಕೊಡ್ತೇನೆ 2 ದಿನ ಎನ್ನ ಚಿಕ್ಕಿ ಇತ್ತೆಲ್ಲ ಕಾಲ ಅಂತ ಹೆಂಗ್ತಾರೆ ಫುಡ್ ಐಲೆಕ್ಕ ಒಂದು ಬಂತು ಅಂಚ ಕಲ್ ತುಂಬಿದ್ರು 5 ರೂಪಾಯಿ ಜೊತೆ ಬಂಡ ಬುಕ್ಕೊಂಜಿ ಏನ ಎಂಕ್ಲೆ ದೂರ ಸಂಬಂಧ ಅವಡು ಅಕ್ಲ ಬೇಲೆಗೆ ಬರ್ತಿದ್ದಾರೆ ಸೊ ಅಕ್ಲಿಗೆಲ್ಲ ಸಂಬಳ ಕೊಡ್ತೀನಿ ಅನ್ನ ಚಿಕ್ಕಿ ಆತು ಉಪಕಾರ ಅಂತಿದ್ದಾರೆ ಸೊ ಈ ವಿಡಿಯೋ ಅಲ್ಲಾಟ ಚಿಕ್ಕಿಗೆ ರಾಲ್ನ ತೊಜ್ಕೊಂಡು ಉಂಡತ್ತೆ ಇಂಕ ಸಮಾನ ಇರ್ಬೇಕು ದಯವಂಡ ಅವ್ರಿಗೆ ಇಷ್ಟನೇ ಆಗುಜವ ಬಟ್ ಇಚ್ಚೆ ಕುಸಾಲ್ದು ಇಂಚನೆ ಇರ್ಕೊಂಡು ಆಯ್ತೇನು ಪಂಪುನ ಅಂಚನೆ ಇರ್ಪುನ ಸೊ ಮಸ್ತ್ ಹೆಲ್ಪ್ ಮಾಡ್ತಿದ್ದೀರಾ ಇದಕ್ಕೆ ಇದು ಮಟ್ಟ ಕಲ್ಲು ಎಂಕ್ಲೆಗೆ ಕಲ್ಲಿಗಿತ್ತು ರೇಟ್ ಬಂಡ ಒಂಜಿ ಕಲ್ಲಿಗೆ 40 ರೂಪಾಯಿ ಉಂಡತ್ತ ಇನ್ನು ಮಾತು ಕೆಂಪು ಕಲ್ಲನ್ನು ಎಂಕ್ಲೆಗೆ ಸ್ಪಾನ್ಸರ್ ಮಾಡ್ತಾನೆ ಏನ ತಾತ ಆ ಕ್ರೆಡಿಟ್ಗೆ ತಾತಗೆ ಬೋಡು ಬುಕ್ಕ ಹೆಲ್ಪ್ ಮಾಡ್ತೀನಿ ಮಾತೆಲ್ಲ ಏನು ಅಜ್ಜಿಲ್ಲದಕ್ಲಿ ಸೊ ಏಪಲ್ಲ ಮರಪುಜಿ ಅಕ್ಲಿ ಇಚ್ಚೆ ನಡೆದಾರ ಈತಡುಲ್ಲ ಬುಕ್ಕ ಅಕ್ಲ ಭಿಕ್ಷೆ ಅಂತ ಮಾಡಲಿ ಇಟ್ಲಿಗೆ ಆತಿ ಬುಕ್ಕದ ಅದ ಮಾತ ಬುಕ್ಕ ಎಂತೆಲ್ಲ ಅಂಡ ಇತ್ತು ಮತ್ತು ಮಂತಾರೆ ಇಜ್ಜನೆ ಇಲ್ಲೊಂಜಿ ನಮ್ಮೇರು ಮಾಡ್ತೀನಿ ಅಂದು ಬಟ್ ಐದಕ್ಕದ ಎನ್ನ ಕಚ್ಚಿ ಅಕ್ಕಗೆ ಒಂಚೂರು ಚೂರು ಕೊರಂತೀರಿ ನಮಗೆ ಒಂಚೂರು ಚೂರು ಕೊಡ್ತಿರ್ಬೇಕು ಎಂಕ್ಲಿಗೆ ಹೆಲ್ಪ್ಗೆ ಸಡನ್ ಹೆಲ್ಪ್ಗೆ ಒಂದು ಬರ್ಪನ ಎಂಕ್ಲ ಬರಿತಿಲ್ಲದಾಗ್ಲಿ ಐದು ಕೊಂಚ ಮಿತ್ತಲ್ಲದಾಗ್ಲಿ ಕೊಂಚ ಎಂಕ್ಲ ಅಜ್ಜಿಲ್ಲದಾಗ್ಲಿ ಮಸ್ತ್ ಹೆಲ್ಪ್ ಬರ್ಪಿರ್ಬೇಕು ಎಂಕ್ಲ ಬರಿತಿಲ್ಲದಾಗ್ಲಿ ಮತ್ತು ಮಸ್ತ್ ಹೆಲ್ಪ್ ಮಲ್ಪೇರು ಮಾತಾಡಲ್ಲ ನಾನೇ ಅಂಜು ರಡ್ಡಿಲ್ಲದಾಗ್ಲಿ 2 ಮೂಜಿಲ್ಲದಾಗ್ಲಿ ಬುಡ್ದು ಪಾಡ್ಜೇರು ಸೊ ಅಕ್ಲೆಲ್ಲ ತಿಳಿಪಿರೋದನ್ನ ಇಲ್ಲ ಆಗುತ್ತುಂಡ ತೂಪುನ ಒಟ್ಟಿಗೆ ಅಂಚೆ ಮತ್ತೆ ಕತೆ ಬೇಲೆಗೆ ಬರ್ತಿರೋದನ್ನ ಗಂಟೆ ಆಯ್ತು ವರ್ಮ ಕಾಲಾಂಡು ಮಂಟೆ ತೋಟ ಆಗ್ತದೆ 12 ನಿಮಿಷ ನೀನು ಸ್ಪೀಡ್ ಮನ್ ಒಂಚೂರು ಹೌದು ದಯಬಂಡ ಒಂಚೂರು ಕಟ್ ಮಾಡ್ಬಿಡು ದಯಬಂಡ ಏನ ಟಂಗ್ ಟ್ವಿಸ್ಟ್ ಅನ್ನಾಗ ಒಂಚೂರು ಅಲ್ಲಿ ಚೂರು ಚೇಂಜ್ ಮಾಡ್ಕೊಡಪ್ಪುಂಡು ದಾದ ಪಾತಿರ್ದಿಪ್ಪದ ಇನ್ನು ಅಂತ ಚೇಂಜ್ ಮಾಡ್ಕೊಡಪ್ಪುಂಡು ಸೊ ಫ್ಲೂಯೆಂಟ್ ಅದು ಪಾತಿರ್ರಾಗ್ಲೂ ನಲ್ಲ ಕಲ್ತಿಚ್ಚಿ ಅಂತ ಡಿಗ್ರಿ ಮುಗಿಂಡು ಇನ್ನು ಬೋರ್ ತೊಚ್ಚೊಂದು ತೂಕ ಇಲ್ಲದ ಒಂಜಿ ವ್ಯೂನು ಮತ್ತು ತೊಜ್ಪಕ್ಕನಿಗ್ಲಿಗೆ ಯಾ ಗಾಯ್ಸ್ ಅಂದು ತೊಲೆತೆ ಪಾಯದ ತೊಗೊಂದುಲ್ಲೆರು ಒಂದು ಎನ್ನ ಮಾಮು ಸೊ ಮುಕ್ಲ ಎನ್ನ ಅಜ್ಜಿಲ್ಲದ ಅಂಚಿದಾಗಲು ಎನ್ನ ಅಜ್ಜಿಲ್ಲ ಸೈಡ್ದ ರಿಲೇಷನರು
ಕಚ್ಪುಕ್ ರೆಡಿ ಮಂತೊಂದುಲ್ಲೆ ಒಂದು ಬಟಾಣಿನ ಬೇಯರಗ್ ರೀತೆ ನಮ್ಮ ಕಜಿಪಲ್ಲ ರೆಡಿ ಆಂಡ್ ಬಟಾಣಿ ಬಟಾಟೆ ಟೊಮೆಟೊ ನುಗ್ಗೆ ಬೀನ್ಸ್ ಪೋಂಡು ಉಂಡು ಕುಕ್ಕುದಾಟು ತೋಜಿ ಜೂಮ್ ಪಡ್ತಾ ಅಸ್ತು అయితేనే పతుంతులు ఉంది ಹಿರೆ ಅಲ್ಲಿಬೋದು ಇಂಪುನಾದ ನಕ್ಕನು ಗೈಸ್ ಪಾಯದಿತ್ತದು ಫೌಂಡೇಶನ್ ಪಾಡೋ ಒಂದುಲ್ಲೆರಿತ್ತೆ ಸೊ ಇನ್ನೀಗ ಫೌಂಡೇಶನ್ ಪಾಡ್ದ ಹಾಪುಂಡು ಗೈಸ್ ನಮ್ಮೆಲ್ಲಡಿನಿ ಫೌಂಡೇಶನ್ ಪಾಡ್ದ ಅಂಡು ಪಂಡ ಪಾಯದಿತ್ತದು ಫೌಂಡೇಶನ್ ಪಾಡ್ತೇರು ರೆಡ್ ಕಲರ್ ಸೈನ್ ಆತಿ ಸೊ ಬರ್ಪನೆಗೆ ಮುಚ್ಚಿದಿತ್ತನ ಹೇ ಗಾಯ್ಸ್ ಇಂಕ ಡೇ ದಾಲ ಪಾತೆರ ಗಾಯ್ಜಿ ಸೊ ಅಂಚಿತ್ತು ಲಾಗ್ಡ್ ಪಾತೆರೊಂದುಲ್ಲ ಪಂಡ ಜನಿತ್ತಿರುತ್ತೆ ಸರಿ ಪಾತೆರ ಬುಜ್ಜಿ ಲಾಗ್ ಮಲ್ತೊಂದು ಅಂಚೆ ಜಸ್ಟ್ ವೀಡಿಯೋ ಮಲ್ತು ಇಂಚೈತಿ ಎಡ್ದಕ್ಕೆ ನಾನು ಈಗ ವಾಯ್ಸ್ ಕೊರಡತ್ತೆ ಅಂಚೈತೆ ಮೀದು ಮಾತಾಂಡು ನಾನು ವನಸಾದ ಚಿಪ್ಪುನ ಅಮ್ಮ ಟೀತು ಉಂಟೇರು ಲಕ್ಷ್ಮೀ ನಿವಾಸ ಧಾರಾವಾಹಿ ಅಂಚ ಇತ್ತೆ ಉಂಪೇನು ಕಜಿಪು ಮಧ್ಯಾಹ್ನದವಿ